ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆ ಬೆಂಗಳೂರಿದರ ಪ್ರಾಯೋಜಕತ್ವದಲ್ಲಿ ರಂಗಸ್ಪಂದನ ಮಂಗಳೂರು ವತಿಯಿಂದ ಸಾಂಸ್ಕೃತಿಕ ರಂಗಚಿತ್ತಾರ ಫಲ್ಗುಣಿ ತೀರದಲ್ಲಿ ಕಾರ್ಯಕ್ರಮ ಮಂಗಳೂರಿನ ಬೊಕ್ಕಪಟ್ಟಣದಲ್ಲಿರುವ ಅಬ್ಬಕ್ಕ ಕ್ವೀನ್ ಕ್ರೂಸ್ನಲ್ಲಿ ನಡೆಯಿತು. ಹಿರಿಯ ಪತ್ರಕರ್ತರಾದ ಮನೋಹರ್ ಪ್ರಸಾದ್ ಸೇರಿದಂತೆ ಗಣ್ಯರು ಫಲ್ಗುಣಿ ನದಿಗೆ ಬಾಗಿನ ಅರ್ಪಿಸುವ ಮೂಲಕ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನ ನೀಡಿದರು. ಬಳಿಕ ಮಾತನಾಡಿದ ಅವರು, ನಾವು ನಮ್ಮ ತುಳುನಾಡಿನ ಸಂಸ್ಕೃತಿಯಲ್ಲಿ ನದಿಗೆ ತಾಯಿಯ ಸ್ಥಾನವನ್ನ ನೀಡಿದ್ದೇವೆ. ನಾವು ನಮ್ಮ ಜೀವನದಲ್ಲಿ ನದಿಯಂತೆ ನೀರಿನಂತೆ ನಿಸ್ವಾರ್ಥದಿಂದ ಬದುಕಬೇಕು ಎಂದು ಹೇಳಿದ್ರು. ನೀರನ್ನು ನೋಡುವುದು ಆನಂದ, ಕೇಳುವುದು ಆನಂದ, ಸ್ಪರ್ಶವೂ ಆನಂದ, ಈಜುವುದು ಆನಂದ, ಕಾಲನ್ನು ಇಳಿಬಿಟ್ಟುವುದು ಆನಂದ, ನೀರಿನ ಒಂದೊಂದು ಹನಿ ನಮ್ಮ ಗಂಟಲಲ್ಲಿ ಇಳಿಯುವುದು ಆನಂದ. ನಾನು ಕೂಡ ನೀರಿನಾಗೆ ಆಗಬೇಕು ಪನ್ಪೇನಿ ಏನನ್ನು ತೂಯಿನಾಕಲು ನೀರ್ದಲಕನೇ ಖುಷಿ ಅವಳಿಗೆ. ನಾನು ತೂಯಿನಾಕ್ಲೆಗೆ ಏನನ್ನು ತೂಯಿನಾಕ್ಲೆಗೆ ನೀರ್ದಲಕನೆ ನಾನು ಸ್ಪರ್ಶಿಸಾಗ ಅಂದ ಅವಳಿಗೆ. ಏನನ್ನು ತೂಯಿನಾಕ್ಲೆಗೆ ನನ್ನ ಪಾತೆರ ನೀರ್ದ ಜೋಡಿಲಕ್ಕ ಬತ್ತದು ನನೋರಕ್ಕೆ ಅನ್ಗ ಕುಡರಕ್ಕೆ ಅನ್ಗ ಬಂದ ಅವಳಿಗೆ. ತೂಯಿನಾಕ್ಲೆಗೆ ಆ ನೀರಿನ ಸ್ಪರ್ಶ ಮಲ್ಪಗ ಅಂದ ಅವಳಿಗೆ. ಆ ನೀರ್ದ ಒಂಜಿ ಬೊಟ್ಟ ಪರ್ಕ ಅಂದ ಅವಳಿಗೆ. ಅವು ನೀರ್ದ ಮಹತ್ವ. ಇನಿ ಫಲ್ಗುಣಿ ತುದೆಟ್ ಫಲ್ಗುಣಿ ಪನ್ನಾಗ ಫಲದಾಯಕಿ ಎಂದ ಅರ್ಥ. ಫಲ್ಗುಣಿ ಪನ್ನ ಫಲ ಕೊರ್ಪಿನಲ್ ಆಲು ಫಲ್ಗುಣಿ ಸುಮಾರು 270 ಕಿಲೋಮೀಟರ್ ನೆಟ ಬತ್ತದು ನಮ್ಮ ಪುರಲ್ದಲ್ಪ ಬರ್ಪಿನಲ್ ಮೇನ್ ಪೊಳಲಿ ಉಂಡತೆ. ಪೊಳಲಿ ದಲ್ಪ ಇಪ್ಪನ ಇತ್ತುದೆ ಪೊಳಲಿ ದಲ್ಪ ಬತ್ತದು. ಪೊಳಲಿ ಪಣ್ಣಾಗ ಪುಳಿ ಮಣ್ಣು ಅಲ್ಪ ಇಪ್ಪನ ಪುಳಿ ಮಣ್ಣದ ಜಾಗ ಅಂಚ ಪುಳಿನ ಮಣ್ಣು ಪುಳಿತ ಮಣ್ಣು ಪೊಳಲಿಂದ ಅರ್ಥ. ಅಲ್ಪಡದ ಬತ್ತಿನ ಇತ್ತುದೆ ಗುರುಪುರಗಾದ ಐಕ ಗುರುಪುರ ಅಂದ್ ಕೊಳಜಿ ಪುದರ್ ಗುರುಪುರ ಪೇಂಟೆಗಾದ ಬತ್ತದು. ಕೂಳೂರ್ದಲ್ಪ ಬತ್ತದು ನೆಟೆ ಮುಂದುವರೆದ ಪೋದು ಉಳ್ಳಾಲದಲ್ಪ ಉಂತುಡು ಉಂತನಾಗಾಲ ಐತೊಟ್ಟು ಅಂಚಿಡ್ದು ನೇತ್ರಾವತಿ ಪಶ್ಚಿಮ ಘಟ್ಟೊಡ್ದು ಉಗಮವಾಯಿನಂಚಿನ ನೇತ್ರಾವತಿ ಕುಮಾರಧಾರ ಇತ್ಯಾದಿ ಸಂಗಮ ಮತ ಅದು ಅಳಿವೆ ಬಾಕಿದಲ್ಪ ಬರ್ಕೊಂಡು ಅವು ರಡ್ಡು ಸುರುಕು ಒಟ್ಟಾಪ. ಬಳಿಕ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆಯ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಾಯಕ ನಿರ್ದೇಶಕರಾದ ಡಾಕ್ಟರ್ ಜಿ ರಾಜೇಶ್ ಅವರು ಮಾತನಾಡಿ, ನಮ್ಮ ಇಲಾಖೆಯಿಂದ ಕಲಾವಿದರಿಗೆ ಸಿಗಬೇಕಾಗುವ ಮಾಸಾಶನ ಸೇರಿದಂತೆ ಎಲ್ಲಾ ಸೇವೆಯನ್ನ ಪ್ರಾಮಾಣಿಕವಾಗಿ ಒದಗಿಸುತ್ತೇನೆ ಎಂದು ಹೇಳಿದರು. ಕಲಾವಿದರಿಗೆ ಒಂಜಿ ಅಲ್ಪ ವರ್ಷ ಅನಗ ಅಕ್ಲು ಆರೋಗ್ಯ ನಾವು ಕೊಂಚ ಕಾರಣಕ್ಕೆ ಅಕ್ಲೆ ಇಲ್ಲಲೇ ಅಕ್ಲನವೇ ಕಷ್ಟ ಹುಡುಕ್ತಾರೆ ಅಂಡ್ ಅಂಬೇರೆ ಒಂದು 75 ವರ್ಷ ಅಂಡಲ್ಲ ನಿರಂತರವಾದ 80 ವರ್ಷ ಅಂಡಲ್ಲ ಕುಡಲ ಇತ್ತಲ ನಿರಂತರವಾದ ಕಾರ್ಯಕ್ರಮನ ಮಂತೊಂದು ಕಲಾವಿದರಿಗೆ ಅವಕಾಶ ಕೊಡೋಕೆ ದಯಪಂಡ 2 ವರ್ಷ ಕಲಾವಿದರು ಕಷ್ಟ ಬತ್ತನಾತ್ ಬೇತೆ ಎಲ್ಲ ಬೇಜಾರು. ನಮ್ಮ ಇಂಕ್ಲ ಆಫೀಸಿಗೆ ಬಂದಾಗ ಗೊತ್ತಾಪುಂಡು ಬಹುಶಃ ಅಕ್ಲನ ಕಣ್ಣೀರು ತೊಗೊಂಡಾಗನೇ ಬೇಜಾರಾಪುಂಡು. ಕೆಲವು ಕಲಾವಿದರನ್ನ ಪರಿಸ್ಥಿತಿ ತೊಗೊಂಡಾಗ ಕೆಲವರು ಇನ್ನು ಕಲೆಯನ್ನು ಬುರ್ದು ದಾದನ ಒಂಜಿ ಗೂಡಂಗಡಿಯ ಒಂಜಿ ಅಂಗಡಿಯದು ಈ ಒಂದು ಪರಿಸ್ಥಿತಿ ಬತ್ತು ನೀನು ಅಕ್ಲನ ಕಲೆಯನ್ನು ಅವು ಮಲ್ಲ ಕಲೆಗೆ ನಮ್ಮ ಲಾಸ್ ದೊಡ್ಡ ಲಾಸ್ ಅಂಡ್ ಅಂಚನೆ ಕೆಲವರು ಲೋನು ಅವು ಒಂದು ಪರಿಸ್ಥಿತಿ ದಾನ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಹೊಂದಿತ್ತಂಡು ಅಂಚಿನ ಒಂಜಿ ಧೈರ್ಯಡು ಒಂಜಿ ಇಲ್ಲು ಕಟ್ಟದ ಅಥವಾ ಅದನ್ನ ಒಂಜಿ ಮಗಳಿಗೆ ಮದುವೆ ಮಂತದ ಮಗಕ್ಕೆ ಎಜುಕೇಷನ್ಗೂ ಲೋನ ಅಥವಾ ಆರೋಗ್ಯ ಸರಿ ಇಜ್ಜಂಡು ಅಪ್ಪಗ ಲೋನ್ ಮಂತನವ ಒಂಜಿ ಧೈರ್ಯಡು ಅಪ್ಪಗ ಲೋನ್ ಮಂತನೇನು ಆ ಕೋವಿಡ್ ಸಂದರ್ಭ ಬತ್ತನ ಕಷ್ಟ ಇಂಕ ಮಸ್ತ್ ಕಲಾವಿದರು ಪಣಂದಿತ್ತೇವೆ. ತುಳು ಚಲನಚಿತ್ರ ನಟ ನಿರ್ದೇಶಕ ವಿಜಯ್ ಕುಮಾರ್ ಕೊಡ್ಯಾಲ್ಪೈಲ್ ಮಾತನಾಡಿ, ನಾನು ಅನೇಕ ಕಾರ್ಯಕ್ರಮದಲ್ಲಿ ರಿಬ್ಬನ್ ಕತ್ತರಿಸಿದ್ದೇನೆ, ದೀಪ ಬೆಳಗಿಸಿದ್ದೇನೆ. ಆದರೆ ಮೊದಲ ಬಾರಿಗೆ ನದಿಗೆ ಬಾಗಿನವನ್ನ ಸಮರ್ಪಿಸಿದ್ದೇನೆ. ಇದು ನಮ್ಮ ಸಂಸ್ಕೃತಿ, ಇದನ್ನ ಉಳಿಸಿ ಬೆಳೆಸಬೇಕು ಎಂದು ಹೇಳಿದ್ರು. ದೀಪ ಪೊತ್ತದುಪ್ಪ ಇಂಕುಲು ಎತ್ತೋ ಸಲ ದೀಪ ಪೊತ್ತದುಪ್ಪ ರಿಬ್ಬನ್ ಕತ್ತೆರ್ದುಪ್ಪ ಅಂಡ ಜೀವಮಾನುಡು ಫಸ್ಟ್ ಟೈಮ್ ಒಂಜಿ ನದಿಗೆ ಬಾಗಿನ ಪಾಡ್ನೊಂಜಿನ ಅವಕಾಶ ಕೊರನೆಕಿರೆಗೆ ಸುರುಕಾದ ಏನು ಸೊಲ್ಮೇಲಿನ ಸಂದ ಒಂದಳು ಒಂದು ಮಾತಾಡಿಗ್ಲ ತಿಕ್ಕುಜಿ ಮಂತ್ರಿ ನಕ್ಲೆ ಮಾತ್ರ ತಿಕ್ಕೊಂಡು ಎಂಕ್ಲೆ ತಿಕ್ಕಂಡೇನಿ. ಮಸ್ತ್ ಧನ್ಯವಾದ ಪಾಲ್ಜಿ. ಮಸ್ತ್ ಪರ ನೆನೆಪುಲೆಲ್ಲ ಕೊರಿಯರ್ ಎಂಕ್ ಮಸ್ತ್ ಎಂಕ್ ಕನೆಕ್ಟ್ ಇತ್ತಿನ ಮಸ್ತ್ ಜನನ ಮೂಲು ಸೇರ್ಪದಾರ ಪೂರ ಸಂಬಂಧ ಲೈನ್ ವಿಜಿಪಾಲ್ ಎಂಕ್ ನೆನಪು ಮಲ್ತು ಕೊರಿಯರ್. ಶಿವದೂತ ಗುಳಿಗೆದ ಬಗ್ಗೆ ಬಂಡಾರ ಶಿವದೂತ ಗುಳಿಗೆ ಏನು ಮಲ್ದಿನ ಹತ್ತು ಪಾಲ್ಜಿ ಅವು ನಿತ್ಯಾನಂದರ ಅವಧೂತಿಯರು ಶಿವದೂತನ ಕಡಪುಡ್ದು ರಂಗಭೂಮಿಡೊಂಜಿ ಕ್ರಾಂತಿ ಮಲ್ದಿನಂಚಿನ ವಿಷಯ ದಯಪಂಡ ಇನಿಕ್ ಆಯ್ತ ಬೆಳವಣಿಗೆ ತೂನಾಗ ಆಯ್ಕೆ ಜನ ಪ್ರತಿಕ್ರಿಯೆ ಕೊರ್ಪುನ ತೂನಾಗ ಒಂದು ಎಂಕುಲು ಮಲ್ದಿನ ಅಂದ ಆಪುಂಡು ಒಂಜಿ ಟೀಮ್ ವರ್ಕ್ ಒಂಜಿ ಅಯ್ಯೋ ಅಚ್ಚಪಜಂತ ಬೆಗರುಂಡು ಆ ನಾಟಕದ ಪಿರೌಡ್ ತಂಡದ ನಾಯಕಿಯಾದ ಯಾನು ಮಾತ್ರ ಎದುರಲ್ಪ ತೋಜೊಂದಿಲ್ಲ. ಬಟ್ ಮಸ್ತ್ ಶ್ರಮದೆ ತಂದಿನ ನಾಟಕ ಕಾಮಿಡಿ ಇಜ್ಜಂದೆ ಒಂಜಿ ನಾಟಕವನ್ನು ಗೆಂದೋಡು ಬನ್ಪನ ಒಂಜಿ ಆಸೆ ಇತ್ತುಂಡು ಅವು ಈ ಸಲ ಜನ ಮಲ್ಲ ಮಟ್ಟದ ಪ್ರತಿಕ್ರಿಯೆ ಕೊರಿಯರೈಕ. ರಂಗಸ್ಪಂದನ ಮಂಗಳೂರಿದರ ಸಂಚಾಲಕರಾದ ವಿಜಿ ಪಾಲ್ ಕಾರ್ಯಕ್ರಮದ ಕುರಿತು ಪ್ರಾಸ್ತಾವಿಕ ಮಾತುಗಳನ್ನಾಡಿದ್ರು. ಕನ್ನಡ ಪಕ್ಕ ಸಂಸ್ಕೃತಿ ಇಲಾಖೆ ದಕ್ಷಿಣ ಕನ್ನಡ ಅವಡು ಬೆಂಗಳೂರು ಅಕ್ಕುಲು ಕೊಡ್ತಿನ ದುಡ್ಡು ಅತ್ಯಂತ ಒಂಜಿ ವ್ಯವಸ್ಥಿತ ರೀತಿಯಲ್ಲಿ ಏನು ಕಲಾವಿದರಿಗೆ ಕೊಡ್ದು ಖರ್ಚು ಮಾಡ್ತಂದುಟ್ಟೆ ಓಲ್ಲ ಏನಿಲ್ಲ ಅಟೊಂದು ಬರೇತೇನೆ ಮತ್ತು ನಾವು ನೀವು ಪುಟ್ಟ
ಸಹ ಭೋಜನ ಸ್ವೀಕರಿಸೋಣ ಅಂದು ಅವೇನು ಸ್ಪಾನ್ಸರ್ ಮಲ್ತೇನೆ ನನ್ನ ಬೇತೆ ಫ್ರೆಂಡ್ ಪುದಾರ್ ಖಂಡಿತ ಪನ್ನೊಚ್ಚುವಂತೆ ಸರ್ಕಾರ ಕೋರ್ನ ಕಾಸನ್ನು ಮುಲ್ಪ ನಾನ್ ವೆಜ್ ವೆಜ್ ಕೋರ್ ಒಣಸ್ಕೊಡ್ದು ಮಜಾ ಮಲ್ಪನ ವ್ಯಕ್ತಿ ವೇಜಿ ಪಾಲತ್ ಅಂಚಾದು ಮನೋರಂಜನೆ ಪಂಡಲಕ್ಕೆ ವಿಜಯ ಏತು ಅನ್ಕ ಬೊಲವರೆ ಅವಕಾಶ ಕೊರಲು ಇನಿ ಮುಟ್ಟಲು ಒಂಜಿ 10 ರೂಪಾಯಿ ಡೊನೇಷನ್ ನಾನು ಮಾಡಲಿಲ್ಲ ಈಗ ವೇಜಿ ಪಾಲ್ ಕೊರನ ಕಾಸು ಅವು ಕಲಾವಿದರೇ ಸಂದನ ಸರ್ಕಾರ ಎನ್ನ ರಂಗ ಸ್ಪಂದನ ಸಂಸ್ಥೆ ಮಿತ್ತು ಎಡ್ಡೆ ಅಭಿಪ್ರಾಯ ಇದು ಕೊಡ್ತೇವೆ ಅವೇನು ಅತ್ಯಂತ ಸಮರ್ಪಕವಾದ ಸಂಗೀತ ನಾಟಕ ಯಕ್ಷಗಾನ ಜಾದು ಇಂಜಿನೆಕ್ ಮಾತ ಪ್ರತಿ ವರ್ಷವೂ ಕೊರೊಂದು ಬೈದೆ ನನಲ ಅಜಯ್ ಸರ್ ಈ ರೀತಿ ನೆಟ್ಲ ಮಸ್ತ್ ವರ್ಷ ಪಡೀರಿ. ಇದೇ ವೇಳೆ ಕನ್ನಡ, ತುಳು, ಕವಿ, ಕವನ, ಗಾನ, ಭಾವಗೀತೆ, ಜನಪದ ಹಾಡುಗಳ ಚಿತ್ತಾರದ ವೈಭವ ಕಾರ್ಯಕ್ರಮ ನಡೆಯಿತು. ನೀರು ಅಂಚಿಗು ಸುದೆತ ಚಪ್ಪೆ ನೀರು ಇಂಚಿಗು ಅರಿವೆದ ಕೋಡಿ ತೂನಗ ಬೇಗೊನೆ ಮಾಜಿದ್ पोई जा रखा क्या है तेरी आँखों के सिवा दुनिया में रखा क्या है ಬಡಿಯಿಂದ ಬಂದ ಹಾಲು ಮಜ್ಜನ ಜೇನು ಮಲೆಯಿಂದ ಬಂದ ಜೇನು ಮಜ್ಜನ ಆಲಂಬಾಡಿಯಿಂದ ಬಂದ ಹಾಲು ಮಜ್ಜನ ಜೇನು ಮಲೆಯಿಂದ ಬಂದ ಜೇನು ಮಜ್ಜನ ಮಧು ಮಧುಮ ಅವಲೇರು ಹುಲ್ಲರಿಯ ಮಲ್ಲ ಮಲ್ಲ ಬೊಂಡ ಗೆದ್ದು ಗೆದ್ದು ತರಲಿಯ. ಈ ಸಂದರ್ಭ ಗಾಯಕರು ಹಾಗೂ ಸಾಹಿತಿಗಳಾದ ಮುರಳೀಧರ್ ಕಾಮತ್, ಮುದ್ದು ಮೂಡುಪಿಳ್ಳೆ, ಯಶವಂತ್ ಬೋಳೂರು, ರತ್ನಾವತಿ ಜೆ ಬೈಕಾಡಿ ಸೇರಿದಂತೆ ಮತ್ತಿತರ ಗಣ್ಯರು ಉಪಸ್ಥಿತರಿದ್ದರು. ಪವನ್ ಕಾಚಿಮಡ್ಕ, ವಿ4 ನ್ಯೂಸ್, ಮಂಗಳೂರು. Abaka Queen Cruise AQC, a new crown jewel for tourism in coastal Karnataka. Mangaluru's one and only floating restaurant with world-class hospitality. AQC has 2 halls, Den Lounge and Breeze. Den is an AC hall with a seating capacity of 150 members with fine dine service. Enjoy the open-top natural river experience in Breeze, an open-top hall with capacity of 200 customers. Also enjoy the variety of mouth-watering seafood delicacies in a unique riverside floating experience. Come, enjoy and convert your time into a wonderful experience. Abaka Queen Cruise AQC, a unit of Star Queen Enterprises, behind Sri Brahma Babarai Temple, Bokapatna, Mangaluru. For bookings, contact 92433 01874